Welcome to Deepu Lifestyle. ini yang klik bidi Korea. Amma ite bidi katirga onulle. Yalom te bidi Korea katte. ಬೀಡಿ ಅಂತ ಕಟ್ಟನೆ ಗೊತ್ತುಂಡ ದಾನ ಗೊತ್ತಿದೆ ಅವು ಎನ್ನ ಸ್ಟೈಲ್ ಇಂಚೆ ಇರೆ ಪಾತ ನೋಡು ఒక ಒಂಜಿ ಚೂರು ಪುಗರೆ ಪಡೋಡು ಇಂಚೆ ತುಂಟೋಡು ಹಾಡಿಡೆಗೆ ಬೀಡಿ ಬೊಕ ಯಾನ ಒಂದು ಕುತ್ತುನಿ ಪೂರ ಚೂರು ಚೂರು ಆಯ್ ಬುಕ್ಕ ವರನ್ನೇ ಕುತ್ತಾರ ಜಿಂಕ ಪಾಪ ಅಪ್ಪಾಗ ಕುತ್ತಾರ ಇಂಚ ಮನ್ ಓಟೆ ಮನ್ ತೀಪು ini nama channel Liwarda kaki penca malpunen dia lagi pat korpe yan inta malpe bukan iklegau yan dane bidi kattuyen yan la belek pongitte ಈ 2 ವರ್ಷ ಕಂಪನಿ ಇತ್ತೆ ಕಲ್ಪ ಸರಿ ಸಪೂರ ಅಂತ ಅಮ್ಮ ಪಂಡೆ ಪೋಟ್ ಬೆಲೆಗೆ ಪೋಟ್ ಇಲ್ಲಲೆ ಫುಲ್ಲು ಅಣ್ಣೆಲ್ಲ ಪಂಡೆ ಅಂತ ಯಾನು ಮನಿ ಪಂದೆ ಫುಲ್ ನೈಕ ಅಮ್ಮನಟ್ಟು ಚುರು ಬೀದಿ ಕಟ್ಟಿ ಅಮ್ಮ ಹೆಲ್ಪ್ ಆವಡೆ ಅದ ಮನಿ ಪಂದೆ தெரியோட பூரா கிணத்துல amanat dalam video tuh untuk murah kelas ateri orang panjang budget sama tilang pun pound di jan akar itu go tailoring kalau pun tailoring kalau pernah kalau pun tidak mah betul lah mungkin ke kalau pun itu interest itu nih tunji jan apakah pura amma nih paisa koron itu nih papa amma ye tuh bidi kat korpen interest kalau pun itu interest jan apa koron di jan itu korpen itu yang lapala ಭಯಂಕರ ಕ್ಲೋಸ್ ಆಗಿಪ್ಪ ಒಂಜಿನ ವಿಡಿಯೋ ಪಾಡ್ದೆ ಯಾನ್ ಲಪ್ಪಲ ಎಂಚಿಪ್ಪನ್ ಅಪ್ಪ ಜಾಸ್ತಿ ಕತ್ತಲೆಗೆ ಇಪ್ಪುನೆ ಬುಕ್ಕ ಪಗೆಲ್ ಪುರ ಬಿಸಿ ಅಂತ ಬೇರೆನೆ ಬೇರೆ ಹೋದಿಪ್ಪೆ ಕತ್ತಲೆಗೆ ಅಪ್ಪನಿ ಎತ್ತು ಪುರ ಗೊಬ್ಬ ಬೇಂದಿ ಯಾನ್ ವಿಡಿಯೋ ಪಾಡ್ಪೆ ಪಂಡಲ ಅಪ್ಪನೇ ಪನ್ಪೇರು ನೀ ಹೆಣ್ಣೊಟ್ಟಿಗೆ ವಿಡಿಯೋ ಮಾಡ್ಕೊಡು ಯಾನ್ ಪಾತಿರುತ್ತೆ ಯಾನ್ ಪಾತಿರುತ್ತೆ ಅಂತ ini belum ponan apa nanti apa gelap siap youtuber amma gelap siap amma ne pan pune malpu bukan warara engke bejara pun like berabat jana pagaman amma nike warane bari ara daito kaapadu itte amma silent etu pater beru gottunda paterna itte bobbe pad baka ini granata iya gana granata ಕರಿದು ini ಬರ್ತುಗು ಮೀತು ಪಲಾರ ಮಂತದ್ದು ಬೀದಿಯಟ್ಟಿರ ಕುಡನೆ ಇದಕ್ಕೆ ಕಟ್ಟಿರದೆಲ್ಲ ಇರ್ಪಿಸಿ ನೋಡು ರಾತ್ರಿ ಇರಲೇ ಇರ್ಪಿಸಿ ಅಲ್ಲಿ ಕಟ್ಟನೆ ಅಂತ katirgana pura amma engke teri kono nyonji katirgabe au bukan kudasina bukalanda bidi katane mani pande tinondu jettondu ittda amme nerti ha igle gonje tinpune jetonne ati
ದಾಲ ಬೇಲೆ ಜನ ಹೆಂಗ್ ಕಂಚೇನಿ ನಿದ್ರೆನೇ ಬರ್ತದೆ ಹೇಗೆ చెప్పు చూడలేని ఎత్తుతీరప్ప భయంకర మోకే అంದ അതമ്മ അമ്മക്ക് ഒരു നഞ്ചാപ്പു ഞാൻ അപ്പൻ മോക്കെ ഞാൻ ബീഡി കട്ട നെഞ്ച പണ്ട എത്ത് പുറത്തുള്ള കട്ടവും തെപ്പിച്ചു ಒಂಜಿ ಬಲ್ಪುಗು ಒಂಜಿ ಇರುನದ್ದು ಬೊಕ್ಕ ಇದು ಕಟ್ಟದ ಕಳಿಸು ಮೊಬೈಲ್ ಹೊತ್ತೋರು ಇಂಕ್ ಬೊಕ್ಕ ಬೊಕ್ಕ ಮಧ್ಯಾಹ್ನದ ಬೊಕ್ಕ ಒಂಜಿ ನಿದ್ರೆ ಪುನಾಗಿಕ್ಕ ಬೊಕ್ಕ ಒಂಜಿ ಇರುನದ್ದು ಬೊಕ್ಕ ಕತ್ತಲೆಗ್ ನೂದು ಆತೆ ಕಟ್ಟುಂಡು ಅದು ಒಂಜಿ ಬೀಡಿಲ ಜಾಸ್ತಿ ಕಟ್ಟಿದ್ದೆ ಇನ್ನ ಲೆಕ್ಕದ ಆತಿ ಇತ್ತೆ ಇತ್ತೆ ಅಂಚ ಕಟ್ಟಿದ್ವಿ ಇಂಚೆ ಒಟ್ರಾಸಿ ಚೂರೆ ಅಪ್ಪನೆ ಆಯ್ತು ಒಟ್ರಾಸಿ ಇತ್ತೆ ಒಂತೆ ಬೀಡಿ ಕಟ್ಟಬೆ ನನ್ನ ಲಿವರ್ ಕಜಿಪ್ಪುದ ರೆಸಿಪಿ ದೊಟ್ಟಿಗೆ ಬೊಕ್ಕದಿತ್ತು ನಮ್ಮ ಲಿವರ್ ಕಜಿಪ್ಪು ಮಲ್ಪುಗ ಅಮ್ಮ ಲಿವರ್ ಮುರಿದು ಕೊರ್ಪೆನ್ ಬಂಡೇವೆ ಪೂರ ರೆಡಿ ಮಲ್ಪು ಇತ್ತೆ ಮುಂಚಿ ಪೊಡಿ ಅನ್ಪುಗ ಅಂದು ಎಣ್ಣೆ ಪಾಡಂದೆ ಪೋತನ ಮುಂಚಿ ಇದು ಪೂರ ಪೊಡಿ ಮಲ್ಪೆ ಬುಕ್ಕ ಎತ್ತು ಬೋಡುಂದು ಬುಕ್ಕ ಗೊತ್ತಾಪು ಪಾಡೋಲಿ ಎತ್ತು ಬೋಡ ನೀರು ಪಾಡಂದೆ ಪೊಡಿ ಅನ್ಪುಣೆ ನೀರು ಪಾಡಂದೆ ಪೊಡಿ ಅನ್ಪುಣೆ ಅಮ್ಮ ನೀರು ಬಾಟೆಲ್ಲ ಪೊಡಿ ಅಲ್ಪನ ಇದು ಮುಂಚಿ ಸೋಕು ನೇಸಿ ಸಣ್ಣ ಅವಡು ಬೊಕ್ಕ నేను జెత్తదు నిపింగనికి పడక దయండ ನನ್ನ ತಾರಾಯಿ ಪುರ ಸಾಂಬಾರ್ ಪುರ ಕಡಾರಂತು నేను ಒಂಚೂರು ಕಣ್ಣಗೆ ಬಂಡೆಂದು చెప్పಮ್ಮ మిక్కచ్చి వాళ్ళకి సైడ్ ಈತ ನೈಸಾವಡು ಒಂದು ತಾರಾಯಿ ಪೌತ್ನ ತಾರಾಯಿ ಸೋಕು ಕಪ್ಪು ಕಲರ್ ಚೂರು ಬರೋಡು ಬುಕ್ಕ ಬೊಳ್ಳುಳ್ಳಿ ಸುಮಾರೇ ಬೋಡು ಕೊತ್ತಂಬರಿ ಮೆತ್ತೆ ಒಂತೆ ಬುಕ್ಕ ಜೀರಿಗೆ ಇತ್ತು ಬೋಡು ಇತ್ತೆ ತಾರಾಯಿ ಮಾತ್ರ ಪಡ್ಪೆ ಇತ್ತೆ ಕೊತ್ತಂಬರಿ ಜೀರಿಗೆ ಬೆಳ್ಳುಳ್ಳಿ ಮೆತ್ತೆ ಪುರ ಇತ್ತೆ ಪಾಡ್ತೀನಿ ಅವಂತೆ ಸೋಕು ಸಣ್ಣ ಬುಕ್ಕ నేను ಪಾಡ್ನಾನಿ ತಾರಾಯಿ ಎಣ್ಣೆ ಪಾಡ್ದು ಪೋಪೇರ ಇತ್ತೆ ಸಣ್ಣ ಹಣ್ಣು ದೂರಿಂದ ಟೇಪಾಡು ಬೊಕ್ಕ ಕೋರಿ ಪಾಡ್ನಾಗ ದಿಕ್ಕೆಲಿಗೆ ಸೂಪ್ ಹೊತ್ತದು ಬನಲೆಡು ಎಣ್ಣೆ ಬೆಚ್ಚಾರ ದೀತೆ ಬೆಚ್ಚ ಬುಕ್ಕ ಪಾಡ್ಕ ಬುಕ್ಕ ಹೆಂಗ್ಲ ದಿಕ್ಕೆಲ್ಲು ಜಾಸ್ತಿ ಮಲ್ಪನೆ ಗ್ಯಾಸ್ ಪುರ ಕಮ್ಮಿ ಎಣ್ಣೆ ಬೆಚ್ಚಾಂಡು ಐಕ್ ನೀರುಳ್ಳಿ ನಾಲ್ ಬುಕ್ಕ ಮುಂಚಿ ಮೂಜಿ ಪಾಡ್ತೆ ಬುಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡದೆ
ಈರುಳ್ಳಿ ಸೋಕು ಫ್ರೈ ಆಗೋದು. ನೀರುಳ್ಳಿ ಫ್ರೈ ಆಗಿ ಬರ್ತದೆ. ಇದಕ್ಕೆ ಬೆಳ್ಳುಳ್ಳಿ ಶುಂಠಿ ಪೇಸ್ಟ್ ಹಾಕ. ಇತ್ತೆ ಲಿವರ್ ಪಡ್ಕ ನೀರು ಪೂರ ಸೋಕು ಫ್ರೈ ಆಗಿ ಲಿವರ್ನ ಮುರಿದು ಸೋಕು ತೆಗೆದು ಬಿಡಿತೀರ. ನನ್ನ ಮಂಜಲ್ ಪೌಡರು, ರುಚಿಗೆ ತಕ್ಕಷ್ಟು ಉಪ್ಪು, ಇದು ಪುಳಿತ ನೀರು, ಪುಳಿನ ನೀರು ಮಂತ ಪಾಡೋದು. ಇದು ನನ್ನ ಸೋಕು ಬೇಯಾಡು ಬುಕ್ಕ ನನ್ನ ಮುಂಚಿ ಅವು ಪೂರ ಸಾಂಬಾರು ಪೂರ ಪಾಡ್ತು ಬೇಯೊಂದಿಪ್ಪ. ಅಮ್ಮನ ಪುಂಡಿ ಬೇಯನು. A few minutes later. ಲಿವರ್ ಬೇಯೊಂದುಂಡ ತೂಕ. ಲಿವರ್ ಬೇಯೊಂದುಂಡು ಇತ್ತೆ ಒಂಜಿ ಪ್ಯಾಕೆಟ್ ಚಿಕನ್ ಪುಡಿ ಮುಂಚಿ ಪಾಡ್ಕ. ಇತ್ತೆ ಬೇಯಿಂಡು ಬೇಯೊಂದು ಬರ್ತದೆ ನೆನ್ ಪಾಡ್ದು ಹುಡ್ಕ ಮುಂಚಿದ ಪುಡಿ ಯಾಕಡೆ ಪೊಡಿ ಮಂತನ ಮುಂಚಿ ಪೂರತ್ತು ಚೂರು ಒರಿಪಾಯ ಇಂದು ಪೂರ ಮಾಡೋಣ. ಕೂಡ ಮಿಕ್ಸ್ ಮಾಡ್ಕೊಡು ಪೂರಲ್ಲ. ಲಿವರ್ದ ಕಜಿಪು ರೆಡಿ ಅಂಡ್ ಕೊತ್ತಂಬರಿ ಸೊಪ್ಪಿತ್ತು ನಾ ಪಾಡ್ದು ಬಿಡ್ತಾಳೆ ಅಂಡ್ ಕೊಂತ ನಾ ಇಜ್ಜಿ ಖಾಲಿ ಆಗ್ತದೆ. ಅಪ್ಪ ಗೊಂಜಿ ತಾರ ಐತಿಕ್ಕಂಡು ತೋಟಡು ವನಸ್ಸಿಗೆ ಬರ್ತೇನೆ ಏಪಳ ಬರ್ಬೇಕು ಒಂಜಾರ ನನಗ. ಯಾಲ್ಲಪ್ಪಲ ಲಿವರ್ದ ಕಜಿಪುಡು ಒಂದಿಲ್ಲ ಏನು ಬೇಲೆ ಬಿಡ್ತು ಬರ್ತದೆ ಅಡ್ಡಿ ಒಣಸು ಅಂತ ಒಂದು ಪೂರ್ತಿ ಲಿವರ್ ಎಂಚಾತನಪ್ಪ ಲಿವರ್ದ ಏನಂತ ಸೂಪರ್ ಅದು ಸೂಪರ್. ನವನ ಶಾಂಡು ನಮ್ಮ ಇತ್ತೆ ಒಂದೊಂದು ಎಂಚಾತ ನಮ್ಮ ಕಜಿಪು ದಾಯ್ತಿ ಅಂಚದು ಮುಣೆ ಇಂಚಿದದು ಬಾಣ್ಪನವದ ಅಪ್ಪ పోయేరు ಬೇಲೆ ಅಮ್ಮ ಜಂತಿ ಯಾನ್ಲ ಜೆಪ್ಪೆ ಯಾನ್ಲ ಜೆಪ್ಪೆ ಬಾಯ್ ಮುಳಿ ಜೆಪ್ಪೆ ನಿಕ್ಲಿ ಪೂರ ವನಸ ಜೆಪ್ಪು ಜರ ಇಟ್ಲ ಜೆಪ್ಪ ಗಂಟೆ ನಾಲಾಂಡು ಸುಮಾರು ಪೊರ್ತು ಜೆತ್ತೆಯನು ಇತ್ತೊಂಜಿ ಬೆಂದ್ರಸು ಪಾಡೋಡು. ಮೀಟಿಂಗ್ ಬಡ್ದಿತ್ತೆ ಬತ್ನಾತೆ ಎನ್ನ ಬೆಂದ್ರಸು ಪಾಡ್ದ ಅಣ್ಣಗ ಅಮ್ಮ ಬತ್ತೀವಿ ತಿಂಡಿದ ಅಳಗೊಂತಿಜ್ಜಿ
ಇನ್ನಿತ ಈ ಲಾಗುನು ವಿಡಿಯೋಗೆ ಎಂಡ್ ಮಲ್ತೊಂದುಲ್ಲೆ. ಎನ್ನ ಲಾಗು ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಜೆನೆ ಕಮೆಂಟ್ ಮಲ್ಪುಲೆ, ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ತಿದ್ದರು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನನೊಂಜಿ ಲಾಗುಡು ತಿಕ್ಕುವೆ. ಅಡೆ ಮುಟ್ಟ ಟಾಟಾ ಬೈ ಬೈ.